ದ.ಕ.ಜ ಯುವ ನಿರ್ದೇಶಕ ಅಭಿಷೇಕ್ ರಾವ್ ನಿರ್ದೇಶನದ ದಿಲ್ ರಂಗ್ 2 ಪನ್ಪುನಂಚಿನ ಶಾರ್ಟ್ ಮೂವಿ ದುವೆ ಬರ್ಪುನ ನವೆಂಬರ್ ಆಜೆಕ್ ಟೌನ್ ಹಾಲ್ ರಿಲೀಸ್ ಆಯಗೊಂಡು ತುಳು ಭಾಷೆದ ಒಂಜಿ ಶಾರ್ಟ್ ಮೂವಿ ಐನು ಬೇತೆ ಬೇತೆ ಭಾಷೆಗೆ ರಿಲೀಸ್ ಮನ್ಪುನಂಚಿನ ಸಾಹಸಗೆ ಕೈಪಾಡ್ದಿನಂಚಿನ ಅಭಿಷೇಕ್ ರಾವ್ ಮೆರ್ನ ತಂಡದ ಪ್ರಯತ್ನಗೆ ಜಯ ತಿಕ್ಕಡ ಪಂದು ಎಣ್ಣ ಉಡಲ್ ದಿಂಜಿನ ಹಾರೈಕೆನು. ಈ ಜಗತ್ತಿಡು ಪ್ಯೂರ್ ಲವ್ ಒಂದಿತ್ತಂಡ ಅವು ಪೊಪ್ಪಮ್ಮನ ಮಾತ್ರ. ಯಾನ್ ಕೇನಂದಿನ ಮಾತ ಕೊರಂದಿಪ್ಪೆರ ದೇವೇರು ಆಂಡ ಯಾನ್ ದಾಲಕೇಂಡಲ ಇಚ್ಚಿ ಪಂತಿಜರೆನ್ನ ದೇವೇರು. ನಮ್ಮ ಪೂರರ್ಲ ಈ ಜವನೇರ್ನ ಈ ಸಾಹಸದ ಪ್ರಯತ್ನಗೆ ಪೂರರ್ಲ ಬೆರಿಸಾಯ ಕೊರಕ ಪಂಡದು ಎನ್ನ ವಿನಂತಿ.